ಹಲೋ ನಮಸ್ಕಾರ ಮಾತ್ರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಏರ್ ಮಾತ ಲಾಸ್ಟ್ ವೀಡಿಯೋನ ಎಂಡ್ ಮುಟ್ಟ ತೂತರ್ತುಲೆ ನಿಕಲೆ ಗೊತ್ತುಪ್ಪು ಇನಿತ ವಿಡಿಯೋ ಫ್ಯಾಮಿಲಿ ವ್ಲಾಗ್ ಅಂದ್ ವಿಷಯದಾದ ಪಂಡ ಮುರಾಣಿ ತಿಬ್ಬರ್ ಜಾತ್ರೆಗೆ ಪೋದಿತ್ತಾತೆ. ಜಾತ್ರೆ ಆಯ್ಬೋಕ ಇಂಕುಲೊಂಜಿ ಇಲ್ಲಕ್ಕೆ ಪೋದಿತ್ತ ತುಲೆ ಅಕುಲಿನಿ ಇಡೇಗ್ ಬೈದೇರು ದಾಯ ಪಂಡ ಮೂಲು ತಮ್ಮನದ ಕಾರ್ಯಕ್ರಮ ಏರ್ಪಾಡಾತುಂಡು. ಸೊ ಇತ್ತೆ ತಮ್ಮನ ದಾಯಿಗನ್ ಗೊತ್ತಾವಡು ಪಂಡ ವಿಡಿಯೋ ತಗೊಂಡು ಪ್ಲೇತೆ ಒಂತೆ ಪೊರ್ತುಡು ಗೊತ್ತಾಪುಡು. ಸೊ ಇನಿತ ವಿಡಿಯೋನು ಶುರು ಮಲ್ಪುಗ. I will take. Vale. ಡ್ಯಾನ್ಸ್ ಕೂಡ ಬರೋದಿತ್ತು ನಮಗೆ. ಪದ್ಯ ಡ್ಯಾನ್ಸ್ ಆಂಡ ಪಾಡ್ದ ಆಂಡ ತಲೆ ಬರ್ಚದು ಬರ್ಪುನು ಅರ್ಜೆಂಟ್ ಅಲ್ಲ ಹಾಲೊರ್ತಿ ಹಂಚಿ ಬೋತಲ್ ಇಂಚ ತೋಜು ಓ ಅಂದಿಯ ಆರ್ನ ಸೀರೆಡ್ಲ ಕೆಂಪುಂಡು ಪೂರ ಕೆಂಪು ನೈಟಿ ಕೆಂಪು ಟೀ ಶರ್ಟ್. ಈ ಸೆಲೆಕ್ಟ್ ಮಲ್ಪು ಪನ್ನ ಒಂದೊಂದೇ ಕೊರ್ಲೆಂದು ಇಷ್ಟದ ಅಲ್ಲ ಯಾನೇ ಸರಿ ತಂಗಿ ಪಾಡ್ದು ಚಿದಾದ ಪೋ ಭವ್ಯ ಕಾಲಿ ನಿನ್ನ ಮಂಡೆ ತೋಚ್ಪವ್ಯ ನಾವ
ಭವ್ಯ ಝೂಮ್ ಮಾಡ್ತೆ ಅವನಿ ನಾನು ಹೋಗ್ತೀನಿ ಬಾ ಕ್ಯಾಮರಾ ಹಿಡಿ ನಂಗೆಂತ ಇಲ್ಲಿ ಹಿಡಿ ಆಯ್ತಾ ಝೂಮ್ ಮಾಡಬೇಡ ಇರು ಅಮರ್ದಾಗಿ ನಿಜಾಂಡಲ್ಲ ಆ ಬಾಲೆಗ್ಲೊಂಜಿ ಕೊರು ಅಲ್ಲೊಂದು ಬಾಲೆ ಅಲ್ಲ ಅಲ್ಲ ಆಯ್ಕೇನು ಅದಕ್ಕೆ Take all of them. Kuchi. ಅರೆ ಸುಕ್ಕಲ್ಲ ಮುಚ್ಚಿದ್ದೀನಿ ಬೀನ್ಸ್ ಕಬಾಬ್ ಕೋಳಿದ ರಸ ಉಂದದ ಎಕ್ಸ್ಟ್ರಾ ಆ ಎಲ್ಲೇ ಬಾಡಿ ಮುಂದೆ ಇರು ವನಸದ್ದಾದ ಮಾತ ಇತ್ತಿನ ಪಂಡ ಶೇಮೆ ಕೋರಿದ ರಸ ಕೋರಿ ಸುಕ್ಕ ನುಪ್ಪು ದಾಲ್ ಕಬಾಬ್ ಬೊಕ್ಕ ಗೋಬಿ ಫ್ರೈ ಬೊಕ್ಕ ಪಾಯಸ ಲತ್ತನೆದ ಪಲ್ಯ ಓಲ ಮಿಸ್ ಮಲ್ದು ಜೇಂದೆನ್ನುವೆ ಇದು ಮಾತ ಇತ್ತಂಡು ಬೊಕ್ಕ ಒಂದು ಫಸ್ಟ್ ರೌಂಡ್ ವನಸ್ ಕೆಲವುದಕ್ಕುಲ್ ಮಾತ ಸೆಕೆಂಡ್ ರೌಂಡ್ ಕುಲಿಯರು ದಾಯ್ಪಂಡ ಮೊಕಲೆಗ್ ಬಳಸರೆ ಉಂಡತ್ತೆ ಐಗೋಸ್ಕರ ಇನ್ಕ್ಲೂಡಿಂಗ್ ಮೀ ಯಾನ್ಲ ಬಳಸೊಂದಿತ್ತೆ ನಡುಟು ಪಾರ್ ಬತ್ತದು ವೀಡಿಯೋಲ ಮಲ್ತೊಂದಿತ್ತೆ ಸೊ ಆತೆ ಈ ಫ್ಯಾಮಿಲಿ ವ್ಲಾಗ್ ನಿಕಲೆಗ್ ಮಾತರೆಗ್ಲ ಇಷ್ಟ ಅಂಡ್ ಅಂದು ಎನ್ವೆ ಇಷ್ಟ ಆದಿತ್ತಿಂದ ಲೈಕ್ ಶೇರ್ ಕಮೆಂಟ್ ಅಂಡ್ ಸಬ್ಸ್ಕ್ರೈಬ್ ಇರೋತಿಕ್ಕು ಆಯ್ನಾತು ಬೇಗ ಬೊಕ್ಕೊಂಜಿ ಪುಸತಾಯ್ನ ವೀಡಿಯೋಡು ಬಾಯ್.